ಜೊತೆ 12 ಸತಗಳ ಮುಂದೆ 45 ಓಟ ಡಿಕ್ಲೇರ್ ಮುಖೇನ 1 ಓಟ ಸೇರ್ತಾರೆ. ಮತ್ತೊಂದು ಗಾಳಿಯಲ್ಲಿ ಜಂಡ ಅಲ್ಲಿ ಕ್ಯಾಚ್ ಔಟ್ ಮತ್ತೊಂದು ಆಘಾತ ತಲಪಾಡಿ ತಂಡಕ್ಕೆ ಮತ್ತೊಂದು ಬರೆಯ ವಚನ. ತೃತೀಯ ಎಸೆತ ಮತ್ತೊಂದು ಶಬರ ಮತ್ತೊಂದು ಆಘಾತ ಮತ್ತೊಂದು ಬರೆಯ ವಚನ. ಈ ಮುಖೇನ ಕಾರ್ತಿಕೇಯರು ಶೂನ್ಯ ಸಂಪಾದನೆಗೆ ನಿರ್ಗಮಿಸ್ತಾ ಇದ್ದಾರೆ. 2 ವಿಕೆಟ್ ಅನ್ನ ಕಬಳಿಸುವ ಮುಖೇನ ಬಲವಾದ ಆಘಾತವನ್ನು ಕೊಟ್ಟಿದ್ದಾರೆ ಎದುರಾಳಿ ತಂಡಕ್ಕೆ. ಗುಡಲ ಚತುರ್ಥ ಎಸೆತ ಎದುರಿಸುವ ಆಟಗಾರ ವಿವೇಕ್ ಮತ್ತೊಂದು ಹೊಡೆತ 1 ಓಟಕ್ಕೆ ಸಂತುಷ್ಟಗೊಂಡಿದ್ದಾರೆ. ಮತ್ತೊಂದು ಆಘಾತ ಮತ್ತೊಂದು ವಿಕೆಟ್ ಪತನ 8 ವಿಕೆಟ್ ಪತನ. ಮತ್ತೊಂದು ಗಾಳಿಯಲ್ಲಿ ಚೆಂಡು ಮತ್ತೊಂದು ಗೆಲ್ಲತನ 9 ಪರಿವರ್ತನ ಅಂತಿಮ ಲಾಸ್ಟ್ ವಿಕೆಟ್ 98 ಚೂಟ್ಗೆ ಎಸೆತ ತಂಡಕ್ಕೆ. ಮತ್ತೊಂದು ಗಾಳಿಯಲ್ಲಿ ಚೆಂಡು 300 ಬಂಟರ ಸಂಘ ವಿಜಯಶಾಲಿಯಾಗಿದೆ. 300 ಬಂಟರ ಸಂಘ 8 ರನ್ಗೆ ಆಲೌಟ್ ಆಗಿದೆ ತಲಪಾಡಿ ಬಂಟರ ಸಂಘ.
ಬಾರಿ ಪೊರ್ಲುಡು ಕಾಂಡದ ಉದಿಪನದ ಲೇಸ ನಡತಂಡು ನನ್ನ ಸಮಾರೋಪ ಸಮಾರಂಭಡ್ ಬತ್ತು ಸೇರಿದ ನೆಂಚಿನ ಮಾತ ಬಂಧುಲೆಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಬಂಟರ ಸಂಘರ ಉಳ್ಳಾಲ ವಲಯ ಅಂಚನೆ ಬಂಟರ ಸಂಘ ಅಂಬ್ಲಮುಗರು ಗ್ರಾಮ ಸಮಿತಿದ ಆಶ್ರಯಡು ನಡತಿನಂಚಿನ ಪ್ರಥಮ ವರ್ಷದ ಪುರುಷರನ್ನ ಕ್ರಿಕೆಟ್ ಬೊಕ್ಕ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟದ ಬೆಂಡ್ಸ್ ಟ್ರೋಫಿ 2023 ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮಗೂ ಕುಡವರ ಬತ್ತಿಂಚಿನ ಮಾತ ಕ್ರೀಡಾಭಿಮಾನಿಲೇನು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಸ್ವಾಗತ ಒಂದು ಬಯ್ಯದ ಬರ್ತದ ಪೊರ್ಲದ ಕಜ್ಜನ ಶುರುಮಲ್ಪಕ ಬಂದುಲೆ ಬಯ್ಯದ ಬರ್ತದ ಸಮಾರೋಪ ಸಮಾರಂಭದ ಮಲ್ಲಗದ್ದಿಗೇಡು ಬಿನ್ನೆರಾದ ಪಾಲು ಪಡೆಯೊಂದುಲೇರು ಘನ ಅಧ್ಯಕ್ಷತೆಯನ್ನು ಗುರಿಕಾರ್ಮೆಯನ್ನು ವಹಿಸನೊಂದುಲೇರು ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲು ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯೊಂದುಲೇರು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ನಿಕಟಪೂರ್ವ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ರಾಜ್ ಗೋಪಾಲ್ ರೈ ಮಾಲಕೇರು ಭಗವಾ ಕ್ಯಾಟರರ್ಸ್ ಕುಡ್ಲ ಶ್ರೀ ಸಂತೋಷ್ ಪುಂಜಾ ಅಜಕಲಗುತ್ತು ಉದ್ಯಮಿ ಎಂಆರ್ಪಿಎಲ್ ಮಂಗಳೂರು ಶ್ರೀ ಪುಷ್ಪರಾಜ್ ಶೆಟ್ಟಿ ಕುಂಪಳ ಶ್ರೀ ಪ್ರವೀಣ್ ಅಲ್ವಾ ಕುವತ್ತಬೈಲು ಉದ್ಯಮಿ ಶ್ರೀ ಸಂಜೀವ ಶೆಟ್ಟಿ ಪಡ್ಯರ ಮನೆ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಅಂಬ್ಲಮುಗರು ಶ್ರೀಮತಿ ಗೀತಾ ಹೆಗ್ಡೆ ಕೋಟೆಗಾರ್ ಉಪಾಧ್ಯಕ್ಷೆ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಯು ಜಗದೀಶ್ ತುಲಾಯ ಉಳ್ಳಾಳ ಶ್ರೀಮತಿ ಗೀತಾ ಶೆಟ್ಟಿ ತಲಪಾಡಿ ಅಧ್ಯಕ್ಷರು ಸಿರಿ ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀಮತಿ ಚಿತ್ರಾಜಿ ಅಡ್ಯಂತಾಯ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಸಂತೋಷ್ ಅಡ್ಯಂತಾಯ ತಲಪಾಡಿ ಅಧ್ಯಕ್ಷರು ಯುವ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ರಿತೇಶ್ ಶೆಟ್ಟಿ ತಲಪಾಡಿ ಅಧ್ಯಕ್ಷರು ಸಾಂಸ್ಕೃತಿಕ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಆಕಾಶ್ ಶೆಟ್ಟಿ ಉಳ್ಳಾಲ ಅಧ್ಯಕ್ಷರು ಕ್ರೀಡಾ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಅಂಚನೆ ಬಂಟರ ಸಂಘ ಅಂಬ್ಲಮುಗರು ಗ್ರಾಮ ಸಮಿತಿದ ಅಧ್ಯಕ್ಷರೇನಂಚಿನ ಪ್ರವೀಣ್ ಕುಮಾರ್ ರೈ ಎಲ್ಲಿಯಾರು ಅಧ್ಯಕ್ಷರು ಬಂಟರ ಸಂಘ ಅಂಬ್ಲಮುಗರು ಗ್ರಾಮ ಸಮಿತಿ ನಿಕ್ಲ ಮಾತಿರಲ್ಲ ಕೂಡುವಿಗೆಡು ಯಾನು ಪುದರ್ ಪನ್ನಂಚಿನ ಮಾತ ಬಿನ್ನೇರು ಮಲ್ಲ ಗದ್ದಿಗೆಡು ವಿರಾಜಮಾನ್ ರೌಡ್ ಬಂದು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಕೆಲವೊಂದಿಲ್ಲ ಬತ್ತಿಂಚಿನ ಮಾತ ಬಿನ್ನೆರೆಲ್ಲ ಬಾರಿ ಆತ್ಮೀಯತೆಡು ಬಾಮಿತೆದು ಮೂಕೆಡು ಎದುಕೊಂಡಿರುವಲ್ಲಿರು ಸುರೇಶ್ ಶೆಟ್ರು ಪಡ್ಯರ ಮನೆ ಅಂಬ್ಲಮುಗರು ಯಶವಂತ್ ಶೆಟ್ಟಿ ಗಿಲಾರು ಇರ್ಲ ಮಲ್ಲ ಗದ್ದಿಗೆ ಬರಡು ಬಂದು ಕೇನುನ್ವಾ ಆತ್ಮೀಯರೇ ಬಂಟರ ಸಂಘ ಉಳ್ಳಾಲ ವಲಯದ ಅಂಬ್ಲಮಗರು ಗ್ರಾಮ ಸಮಿತಿಯ ವತಿರ್ದು ಕಾಂಡಿರ್ದು ಬಯ್ಯಮುಟ್ಟ ಬಂಟ ಕ್ರೀಡೋತ್ಸವ 2023 ಪಂಪನ ಪುದರ್ಡು ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಅಂಚನೆ ಪುರುಷರನ್ನ ಕ್ರಿಕೆಟ್ ಪಂದ್ಯಾಟ ಇತ್ತೆ ಮುಟ್ಟ ಬಾರಿ ಪೊರ್ಲುಡು ನಡತಂಡು ಕಾಂಡೆ ಉದ್ಘಾಟನೆ ಆದ ಬೊಕ್ಕ ಕ್ರಿಕೆಟ್ ಪಂದ್ಯಾಟ ಅಂಚನೆ ಹಗ್ಗ ಜಗ್ಗಾಟ ನಡತಂಡು ಇತ್ತೆ ನಮ್ಮ ಸಮಾರೋಪ ಸಮಾರಂಭ ಸೇರೋನಿಲ್ಲ ಈ ಒಂಜಿ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದ್ರಿ ನಮ್ಮ ವಲಯದ ಅಧ್ಯಕ್ಷರಾದ ಶ್ರೀಯುತ ಸುರೇಶ್ ಚೌಟ ಕಕ್ಕೆ ಮಜಲು ಮೇರೆ ನಾನು ಮುಲ್ ಸೇರಿದ ಮಾತ ನಮ್ಮ ಕ್ರೀಡಾ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದು ಅಂಜನೆ ವೇದಿಕೆಯಲ್ಲಿರು ವಲಯದ ಮಾಜಿ ಅಧ್ಯಕ್ಷರಾದ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುರ್ತು ಮೇರೆಗಲೇ ಅನ್ನು ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ರಾಜಗೋಪಾಲ್ ರೈ ಮಾಲಕರು ಭಗವ ಕೇಟರರ್ಸ್ ಮೇರೆಗಲೇ ಅನ್ನು ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಶ್ರೀಯುತ ಸಂತೋಷ್ ಪೂಜಾ ಅಜಕಳಗುತ್ತು ಮೇರೆಗಲ ಆತ್ಮೀಯವಾದ ಸ್ವಾಗತ ಪುಷ್ಪರಾಜ್ ಶೆಟ್ಟಿ ಕುಂಬಲ ಮೇರ್ಲ ವೇದಿಕೆಯಲ್ಲಿ ಮೇರೆಗಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನಲ್ಲ ಪ್ರವೀಣ್ ಅಲ್ವಾ ಕುವೆತ್ತವೈಲ್ ಮೇರ್ಲ ವೇದಿಕೆಯಲ್ಲಿ ಮೇರೆಗಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನಲ್ಲ ಸಂಜಯ್ ಶೆಟ್ಟಿ ಪಡ್ಯಾರ ಮನೆ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇರೆಗಲ ಆತ್ಮೀಯವಾದ ಸ್ವಾಗತ ಅಂಜನೆ ಬಂಟರ ಸಂಘ ಉಳ್ಳಾಲ ವಲಯದ ಕೋಶಾಧಿಕಾರಿ ಶ್ರೀಯುತ ಜಗದೀಶ್ ಸುಲಯ ನಮ್ಮಟುಗುಲರು ಮೇರೆಗಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನಲ್ಲ ಶ್ರೀಮತಿ ಗೀತಾ ಹೆಗ್ಡೆ ಕೋಟೆಗಾರು ಉಪಾಧ್ಯಕ್ಷೆ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನಲ್ಲ ಶ್ರೀಮತಿ ಗೀತಾ ಶೆಟ್ಟಿ ತಲಪಾಡಿ ಅಧ್ಯಕ್ಷರು ಸಿರಿ ಸ್ವಸಹಾಯ ಸಂಘ ಒಕ್ಕೂಟ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಲ ಆತ್ಮೀಯವಾದ ಸ್ವಾಗತ ಶ್ರೀಮತಿ ಚಿತ್ರಾಜ ಅಡ್ಯಂತಾಯ
ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಶ್ರೀ ಸಂತೋಷ್ ಅಡ್ಯಂತಾಯ ತಲಪಾಡಿ ಅಧ್ಯಕ್ಷರು ಯುವ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಶ್ರೀ ರಿತೇಶ್ ಶೆಟ್ಟಿ ಅಧ್ಯಕ್ಷರು ಸಾಂಸ್ಕೃತಿಕ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಆಕಾಶ್ ಶೆಟ್ಟಿ ಇತ್ತನ್ನ ವೇದಿಕೆ ಬರೋಡು. ಆಕಾಶ್ ಶೆಟ್ಟಿ ಉಳ್ಳಾಲ ಅಧ್ಯಕ್ಷರು ಕ್ರೀಡಾ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಉದಯ್ ಶೆಟ್ಟಿ ಕುಂಪಲ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಯಶವಂತ್ ಶೆಟ್ಟಿ ಪಿಲಾರ್ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಸೋಮೇಶ್ವರ ಗ್ರಾಮ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ. ಅಧ್ಯಕ್ಷರು ಇನಿತ ಒಂಜಿ ಕ್ರೀಡಾ ಕೂಟದ ಯಶಸ್ಸಿನ ಕೈ ಶ್ರೀ ಪ್ರವೀಣ್ ಕುಮಾರ್ ಮೇರೆಗಳ ಆಯಾನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಜನೆ ಮೂಲ್ ಸೇರ್ದಿನ 14 ಗ್ರಾಮ ಸಮಿತಿದ ಮಾತಾ ಕ್ರೀಡಾಪಟುನಗಳಿಗೆ ಸೇರಿದ ಕ್ರೀಡಾಭಿಮಾನಿಗಳಿಗೆ ಅಂಚನೆ ಎಂಗ್ಲ ಒಂಜಿ ಅಮ್ಲಮಗರು ಬಂಟರ ಸಂಘದ ಪದಾಧಿಕಾರಿಗಳಿಗೆ ಅಂಚನೆ ಮಾತಾ ಸದಸ್ಯರುಗಳ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅಂಜನೆ ಹೊಸ ಕುರಾಲು ಮಾಧ್ಯಮದ ಅರೆಗಳ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಬಂಟರ ಸಂಘ ಉಳ್ಳಾಲ ವಲಯ ಅಂಚನೆ ಬಂಟರ ಸಂಘ ಆಮ್ಲಮೊಗರು ಗ್ರಾಮ ಸಮಿತಿದ ಲೆಕ್ಕಡು ಇನಿ ಕ್ರೀಡಾಕೂಟ ನಡತುಂಡು. ತೂಯಾನ್ ಕ್ರಿಕೆಟ್ ತಲಪಾಡಿದಕ್ಲು ಎಂಗ್ಲ ಕೈತಲ್ಲಿ ಇತ್ತರು ಜಿತೇಂದ್ರ ತಲಪಾಡಿದಕ್ಲು ನಾ ಕೊಡೊಂಜಿ ಮ್ಯಾಚ್ ಇಲ್ಲ ತೂಯಾನ್ ತೂನಾಗ ಭಯಂಕರ ಬಾರಿ ಖುಷಿಯಾನ್ ಮಾತ್ರ ಎಡ್ಡೆ ರೀತಿಯ ಗೊಬ್ಬಿಯರು ಐದು ಬಕ್ಕ ಹಗ್ಗ ಜಗ್ಗಾಟ ಪಾಪಕ್ಕೆಲ್ಲ ಕೊಂಜೋಕ್ಳು ಮಂದ ಬೂರಿಯರು ಅಲ್ಲ ಬಿಡ್ತಿದ್ದೀರಿ ಬಲ್ಲು ಅಂಚೆ ಅದು ದಯ ಪಂಡ ಇನಿ ಅವೇ ನೆತ್ತ ವೇದಿಕೆ ಡುಪ್ಪುನ ನಮ್ಮ ಉಳ್ಳಾಲ ಬಂಟರ ವಲಯದ ಅಧ್ಯಕ್ಷ ಏನ ಸುರೇಶ್ ಚೌಟೇರು ಅಧ್ಯಕ್ಷ ವಹಿಸಿದ್ರು. ಅಂಚನೆ ಮಾಜಿ ಅಧ್ಯಕ್ಷರಾಯಿನ ಜಿತೇಂದ್ರ ವೇದಿಕೆ ಡುಪ್ಪುನ ಪೂರ ಬಂಟ ಸಮಾಜದ ನಾಯಕಿನಕ್ಲೆ ಅಂಚನೆ ಮೂಲ ಸೇರಿದಿನ ಮಾತ ಹಿರಿಯರೇ ಸಿದ್ಧದ ಅಪ್ಪೆಲ್ಲ ಸಜ್ಜನ ಬಂದುಲೆ ನಂಗೆ ಗೊತ್ತುಂಡು ಹಿಂದೂ ಸಮಾಜ ಬಂಡ ಮಲ್ಲ ನಮ್ಮ ಅವಿಟ್ಟೊಂಜಿ ಬಂಟರ ಸಮಾಜ ಬಂಡ ಹಿಂದೂ ಸಮಾಜ ಪಂಪಿನಂಚಿತ್ತಿನ ಒಂಜಿ ಮಲ್ಲ ಆಲದ ಮರ ಪುಂಡ ಐಟು ಒಂಜಿ ನಮ್ಮ ಗೆಲ್ಲಿ ವೇ ಒಂಜಿ ಮರ ಎಡ್ಡೆ ಪುಡ್ದಾಡ ನಾ ಗೆಲ್ಲಿಲ್ಲ ಪೂರ ಗಟ್ಟಿ ಪೋಡಿಗೆ ಅದೇ ಮಾತ್ರ ಜಾತಿ ಸಮಾಜ ಅಲ್ಲ ಬೆತ್ತೆ ಜಾತಿ ಸಮಾಜಡು ನಮ್ಮ ಒಂಜಿ ಬಂಟ್ರನ ಜಾತಿ ಸಮಾಜ ಎಲ್ಲ ಒಂಜಿ ನಮ್ಮ ಜಾತಿ ಸಮಾಜದ ಕೆಲಸ ಮಲ್ಪಡು ಜಾತಿ ಡಿತ್ತಿನಕ್ಲೆಗೆ ನಮ್ಮದಾಪನಂಚಿತ್ತಿನ ಕೆಲಸ ಕಾರ್ಯ ಮಲ್ಪಡು ಇಂಚಿನ ಕ್ರೀಡಾಕೂಟ ಮಲ್ಪಡು ನಮ್ಮಡೊಂಜಿ ಒಗ್ಗಟ್ಟು ಬೋಡು ನಮ್ಮ ಜೋಕ್ಲೆಗೆ ನನ್ನ ದುಂಬುಗು ನಮ್ಮ ಬಂಟರ ಸಮಾಜದ ವಿಷಯ ತಿಳಿಸೋಡು ಊಲ್ ಚಾನ್ಸ್ ಉಂಡು ಇಲ್ಲಲ್ಲಿ ಪೋಂಡ ಟಿವಿ ಆಂಡ ಅವಳ ಇತ್ತೆ ಪುರ್ಸೊತ್ತಿಜ್ಜಿ ಇಲೆಕ್ಷನ್ ಇರ್ದಾದು ಬೇತಿ ಏರಿಯಾಗೆಲ್ಲ ಅಪ್ಪ ಅಮ್ಮಗಳ ಜೋಕ್ಲ ಪಾತ್ರ ಪುರ್ಸೊತ್ತಿಜ್ಜಿ ಇಂಚಿತ್ತ ನಾವು ಒಂಜಿ ಅವಳು ಆಂಡಂದಾಡ ಒಂಜಿ ಚೂರು ನಮಕ್ ಸಂಬಂಧಲು ನಮ್ಮ ಜನಕ್ಕುಲು ಬಂಟರ ಸಮಾಜ ಬಂಡ ಇಂಜಿ ನನಗೆ ಗೊತ್ತಾಕೊಂಡು ಮಾತ ಸಮಾಜಗಳ ಇನಿ ಹೆಲ್ಪ್ ಮಲ್ತೊಂದು ಸಹಾಯ ಸಹಕಾರ ಕೊರ್ಪುನ ಒಂಜಿ ಸಮಾಜ ಇತ್ತಿನ ಬಂಟರ ಸಮಾಜ ನಮಗೆ ಗೊತ್ತುಂಡು ಇಂದು ನಮಕ್ ನಂಬರ್ ಒಂಜಿ ಬಂಡ ಭಾರತ ದೇಶ ಈ ದೇಶ ಒಂಜಿ ವಿಕಾಸ ಆವಡು ಈ ದೇಶ ಒಂಜಿ ಪ್ರಪಂಚದ ನಂಬರ್ ಒಂಜಿ ಆವಡು ನಾಂಡ ನಮ್ಮ ಮಾತಿರ್ಲ ಒಗ್ಗಟ್ಟು ಪಡಪಡ ಮಾತ ಜಾತಿ ಸಮಾಜಲು ಹೊತ್ತಾವಡು ಧರ್ಮಲು ಪುರ ಹೊಟ್ಟಾವಡು ಮಾತ ಜಾತಿ ಸಮಾಜ ಧರ್ಮ ಒಂಜಾಂಡ ಮಾತ್ರ ನಂಗೆ ಈ ದೇಶಗಿನಿ ಒಂಜಿ ಬಲಗ್ಯಾರ ಸಾಧ್ಯ ಉಂಟು ಅಂಚಾದ ನಮ್ಮ ಜಾತಿ ಸಂಘಟನೆ ಮಲ್ಪಡ ಒವಿ ನಮ್ಮನದ ತೊಂದರೆಜ್ಜಿ ನಮ್ಮ ಎಡ್ಡ ರೀತಿ ನನಳಾತು ನಿಕ್ಲ ಉಳ್ಳಾಲ ವಲಯಡೆಂಗ್ಲ ಏಪಲ ತೂಪ ಎಡ್ಡೆ ನಿಕ್ಲ ಯೂನಿಟ್ ಉಂಡು ಎಡ್ಡೆ ರೀತಿ ಕೆಲಸ ಮಲ್ತುಂಡರು ಅಧ್ಯಕ್ಷರ ನಕ್ಲು ಪ್ರತಿ ಊರಿಲ್ಲ ನಿಕ್ಲು ಎಡ್ಡೆ ರೀತಿ ಕೆಲಸ ಮಲ್ಪರು ಅವ್ರು ಖುಷಿ ಹಾಪುಂಡು ಇಂಚಿನ ಮ್ಯಾಚ್ ಮಲ್ಪೋಡು ಇಂಚಿನ ನಮ್ಮ ಕ್ರೀಡೆ ಗೊಬ್ಬಡು ಇಜ್ಜಿ ಬಂದಾನ 40-40 ನಂಗೆ ಶುಗರ್ BP ಪೂರ ಶುರುವಾದು ನಂಗೆ ಬಕ್ಕ ಓವುಲ ತಿಂಡಿ ತಿನ್ನಲ್ಲ ತಿನ್ಯಾರಾಬುಜಿ ಅಂಚಿತ್ತಿನ ಪರಿಸ್ಥಿತಿ ಬರಿಯರ ಬಲ್ಲಿ ಆರೋಗ್ಯಕ್ಕೂ ಬೋಡಾದು ಕ್ರೀಡೆಲ್ಲ ಬೋಡಾಪು ಇಂಜಿನ ಕೆಲಸವನ್ನು ನಿಕ್ಲು ಮಾತ ಮಲ್ದೊಂಗ್ಲರು ಹೆಂಗೆ ನಮ್ಮ ಶಿವನ್ನೇ ಮುರಾನಿ ಫೋನ್ ಮಲ್ತಾರೆ ಎಲ್ಲ ಉಂದುಂಡು ರಾಜನ್ನ ಈರು ಬರೋಡು ಉಂದು ಯಾಪಂಡೆ ನಮ್ಮದು ಈರು ಎಂಕ್ಲು ಒಂಜಿ ಲೆಪ್ಪುನಾಗ ಬರೋಡು ಉಂದು 6 ವಂತ ಪಡ್ತಾನಾಗ ಸಂದೀಪುನ ಬಾಬನಲ್ಲ ಫೋನ್ ಬರ್ತೇನೆ ರಾಜನ್ನ ಇಂಚ ಬಂತಂಡು ಬರೋಡು ಉಂದು ಪಾಪ ಇನ್ನಿ ಒಂಜಿ 2-3 ಸರ್ತಿ ತುಲೆ ಒಂಜಿ ಬರೋಡು ಪಂಪನ ಭಾವನೆ ಇನ್ನಿ ಒಂಜಿ 2-3 ಸರ್ತಿ ಶಿವನನ್ನ ಫೋನ್ ಬರ್ತದಪ್ಪು
ದಾಯಪಂಡ ಒಂಜಿ ಅವು ಒಂಜಿ ನಂಗೆ ಸಮಾಜೋಡು ಒಂಜಿ ಮಾತಿನ ಒಕ್ಕುಗೂಡಾರೆ ನಂಗೆ ಒಂಜಿ ಸೋಷಿಯಲ್ ವರ್ಕ್ ಮಲ್ಪರೆ ಒಂಜಿ ಚಾನ್ಸ್ ದಿಕ್ಕು ನಂಚಿತ್ತನ ಒಂಜೊಂದು ಸಂಸ್ಥೆ ಒಂದು ಕ್ರೀಡಾಕೂಟ ಬಾರಿ ಪೊರ್ಲುಡ ಒಂದುಂಡು ಖುಷಿಯಾಪುನಿಕ್ಲು ಮಾತಾಡಲ ಒಂಜಿ ಅದು ನೆಟ್ಟು ನಮ್ಮ ಉಭಯ ನಮ್ಮಂತ ಕ್ರೀಡೆ ಪ್ರಶಸ್ತಿ ಬಾರಿ ಮಲ್ಲ ಸಂಗತಿ ಆಯ್ತು ಪಾರ್ಟಿಸಿಪೇಷನ್ ಇಸ್ ಮಸ್ಟ್ ನಮ್ಮ ಪಾರ್ಟಿಸಿಪೇಷನ್ ಮಲ್ಪದೆ ಅವು ಮಲ್ಲ ನಮ್ಮ ಮಾತ ಇನಿ ಗೊಬ್ಬೊಡು ಪ್ರಶಸ್ತಿ ದಿಕ್ಕಾಡು ಪೋಡು ಆಯ್ತ ದಾಳ ಚಿಂತೆಜಿ ಗೆಂದು ನಕ್ಲು ಜೈಕಾರ ಪಡ್ಕ ಸೋತು ನಕ್ಲ ಬಾರಿ ಮಲ್ಲ ಪಾರ್ಟಿಸಿಪೇಷನ್ ಮುಗ್ಲು ಗೊಬ್ಬು ನಡೆ ಹಾಕಿ ಗೆಲ್ತೀನಿ ಅದೇ ಅಂಜೆ ಅದು ಮಾತಾರಲ್ಲ ಒಂಜೆ ನಮ್ಮ ಗೆಲ್ಪಡು ಸೋಲ್ಪಡು ನಮ್ಮ ಪೂರ ಒಂಜೆ ಪೂರ ಬಂಟ ಸಮಾಜದ ಜೋಕುಲು ಬಂಟ ಸಮಾಜದ ಒಂಜಿ ಸದಸ್ಯರು ನಮ್ಮ ಮಾತ್ರಲ್ಲ ಒಟ್ಟಾದ ಬಂಟರ ಸಮಾಜದ ಕೆಲಸ ಎಡ್ಡೆ ಮಲ್ಪ ಗಂಜನೆ ಮಾತ ಸಮಾಜವನ್ನು ಗೌರವಿಸಾಗ ಮಾತ ಸಮಾಜದ ಮಿತ್ತಲ್ಲ ನಮ್ಮೊಂಜಿ ಮಲ್ಲನ ಸ್ಥಾನೋಡುಲ್ಲ ನಂಗೀನಿ ಗೊತ್ತಪ್ಪು ತುಂಬದ ಕಾಲೋಡು ಪೂರ ಓಲಾಂಡಲ ಪೊಲೀಸ್ ಇಜ್ಜಿನಲ್ಲ ಅವಾಗ ಪಟ್ಲೇರ್ ನಗಲಿತ್ತೇರು ಸ್ವಲ್ಪ % ಪಟ್ಲೇರ್ ನಗಲಿತ್ತೀನಿ ಬಂಟರ ಸಮಾಜದಾಗಲಿ ದಯಪಂಡ ಮುಕ್ಕಳು ಎಡ್ಡೆ ನ್ಯಾಯ ಕೊರಪೇರು ಬಂಡದು ನ್ಯಾಯ ಕೊರಪು ನಕಲು ನಮ್ಮ ಪೊಂಜೆ ನಕಲು ಒಂಜಿ ಇಲ್ಲಾಡು ಒಂಜಿ ಬಿನ್ನೇರು ಬತ್ತಿನಾಡ ಒಂಜಿ ಕೋರಿ ಕಜಿಪು ಮಲ್ತಿನಾಡ ಅದು ಮಸ್ತ್ ಜನ ನಕ್ಲಿಗೆ ಆಯ್ನ ರೆಸೆಲ್ಲ ತೆಗೆದಿಪ್ಪ ಅಂದು ಆಡ ವಾ ಪೊಂಜೆ ನಕಲು ನಮ್ಮ ಪಂತಿಜ ಅಂಚಿನ ಸಮಾಜ ನಮ್ಮ ಪೊಂಜೆ ನಕಲು ಅಂಚಿನ ನಕಲು ನಮ್ಮ ಅಂಚಿತ್ತಿನ ಸಮಾಜ ನಂಗೆ ಒಂಜಿ ಗೌರವ ನಮ್ಮ ಐಟು ನಮ್ಮ ಪುಟ್ಟುದ ಗರ್ವಡುಲ್ಲ ನಮ್ಮ ಮಾತ ಒಂಜಿ ಗತ್ತಡು ಪನ್ನುಲಿ ಯಾನು ಒಂಜಿ ಬಂಟೆ ಬಂಡಿದು ನಮ್ಮ ಬಂಟೆ ಬರ್ಮನ ಗತ್ತಡು ಮಾತಾ ಸಮಾಜಂಲ ಒಗ್ಗೂಡ ಒಂದು ಪೋಪು ನಕಲು ಅಂಚೆ ಅದು ಎಡ್ಡೆ ರೀತಿಯ ಕೆಲಸ ಮಂದುಳ್ಳಾರು ನಿಕ್ಲಿನ ಬಾರಿ ಖುಷಿಯ ನಿಂಗೆ ತೋದು ಮಾತೆರಗಳ ಧನ್ಯವಾದ ಪನ್ನೊಂದು ರೆಡ್ ಪಾದ ಜೈ ಹಿಂದ್ ಜೈ ಬಂಟ್ ಸಮಾಜ ಸಮಾಜಡ್ ஒரு ಸಂಪನ್ಮೂಲ ವ್ಯಕ್ತಿಯಾದ ಗುರುತಿಸ ಒಂದು ಬಂಟ ಸಮಾಜ ಮಾತ್ರ ತಂದೆ ಬಾಕಿದ ಪೂರ ಸಮಾಜದ ಕ್ಲಿಗ್ಲ ಸೋತನಕ್ಲಿಗ್ ಕನ್ನಡದಾಪಿನ ಒಂಜಿ ಕಾಣಿಕೆಯನ್ನು ಕೊರೊಂದು ಸಮಾಜಮುಖಿ ಕೆಲಸಲೇನು ಮಲ್ತೊಂದು ಕ್ರೀಡೆನ ಪ್ರೋತ್ಸಾಹ ಮಲ್ತೊಂದು ಆರೋಗ್ಯ ಅನಾರೋಗ್ಯದ ಪರಿಸ್ಥಿತಿ ಸಮಾಜಡು ಪುನಗ ಅಂಚನಕ್ಲಿಗಿಲ್ಲ ಸಹಾಯ ಸಹಕಾರ ಮಲ್ತೊಂದು ಸಮಾಜದೊಟ್ಟಿಗೆ ಬುಲೆಯೊಂದು ಬೈದಿನಾರು ಅಂಚನೆ ಒಂಜಿ ಮಾತಿನ ಚತುರಲ ಅಂದ್ ನಮ್ಮ ಪ್ರೀತಿದ ರಾಜನ್ನಿಂದೆ ಉದರ್ ಪಡೆಯಿನಾರು ರಾಜಗೋಪಾಲ್ ರೈಕುಲು ಇರು ಇನಿ ಈ ಒಂಜಿ ಕಾರ್ಯಕ್ರಮ ಬತ್ತಿನ ನಮ್ಮ ಪುಣ್ಯ ಪುಡ್ಸೋದು ಇದು ಇರು ಬೈದರು ತುಂಬ ಹೃದಯದ ಧನ್ಯವಾದಗಳು ಇರೆಗೆ ಬಾರಿ ಪುರ್ಲುದ ರೆಡ್ ಮರಿಪುನ ಕೊರಿಯರು ನನವರು ಮಾಮಲ್ಲ ಬಿಡ್ಸಿಂದೆ ಗೊತ್ತುಂಡ ಬನ್ನಗ ಒಂಜಿ ಉಳ್ಳಾಲ ಒಳೆಯ ಬಂಟರ ಭವನದ ನಿರ್ಮಾಣದ ಪಿರೋಡುಪಿನಂಚಿ ಮಾಮಲ್ಲ ಪುದರ್ ಅಂಚನೆ ಇನಿ ಬಿಜೆಪಿದ ಪಂಪಿನಲ್ಲ ಬನ್ನಾರ ಅಲ್ಪಲ ಒಂಜಿ ಮಲ್ಲ ಪುದರ್ ನಮ್ಮ ಪ್ರೀತಿದ ಎನ್ನ ಪಲಾಯನ ಸ್ಥಾನ ಉಪ್ಪಿನಾರು ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ನಿಕಟಪೂರ್ವ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ಒಳೆಯ ಇಡರ್ದು ರೆಡ್ಡು ಪಾತೆರ ಸೇರ್ದಿನ ಮಾತ ಬಂಟ ಬಂದುಲೆ ಉಳ್ಳಾಲ ವಲಯ ಬಂಟರ ಸಂಘ ಸ್ಥಾಪನೆಯಾದ ಸಾವಿರ ಉದ್ದೇಶಗಳಿದ್ದೀಂಡಲ ಸಂಘಟನೆಗಾದ ಕ್ರೀಡೆಡ್ದು ಸಂಘಟನೆ ಆ ದೇಹೋದ್ದೇಶಡು ಮಸ್ತ್ ಕಾಲೊಡ್ದು ನಮ್ಮ ಈ ಕ್ರೀಡಾ ಚಟುವಟಿಕೆ ನಡಪೊಂದುಲ್ಲ ಅಂಡ ನೆನಪುದಿಲ್ಲ ಬಂದುಲೆ ನಂಗೆ ಇಡೀ ಸಮಾಜಡು ಬಂಟಗ್ ಒಂಜಿ ನಾಯಕತ್ವದ ಒಂಜಿ ಪುದೆ ಉಂಡು ಪುಗೆಲುಡು ಒಂಜಿ ನಾಯಕತ್ವದ ಜವಾಬ್ದಾರಿ ಉಂಡು ರಾಜನ್ನೇ ಪಾತೆರ್ನೇನೆ ನಾನು ಮುಂದುವರಿಸುವೆ ದಯಪಂಡ ನಂಗೆ ನಮ್ಮ ಸಂಘಟನೆ ಗಟ್ಟಿ ಮನ್ಪುಣಕ್ಕೆ ನಂಗೆ ಏರ್ಲ ಅಡ್ಡಿ ಇಚ್ಚಿ ನೆನಪುದಿಲ್ಲ ನಮ್ಮ ಸಂಘಟನೆ ಗಟ್ಟಿಲ ಮಂತದ ಸಮಾಜದ ಅತೀ ತೀರ್ಥ ವ್ಯಕ್ತಿಗಳನ್ನ ನಮ್ಮ ಪುಗೆಲು ಕೈಪಾರ್ದು ಒಟ್ಟಿಗೆ ತಂದು ಬತ್ನ ಸಮಾಜ ಓವಿತ್ತನ ಬಂಡ ಅವು ನಮ್ಮ ಬಂಟ ಸಮುದಾಯ ನಮ್ಮ ಓವೇ ಕಾರಣಡು ಜಾತಿ ಮತ ಭೇದೋಡು ಒಂಜೇ ಒಂಜಿ ವ್ಯಕ್ತಿ ನಮ್ಮ ತೂತುಜ ರಾಜಣ್ಣ ಇಂದು ನಂಗೆ ಗೊತ್ತುಪೋಡು ದಾಯಪಂಡ ನಮ್ಮ ದಾನಿ ಮಹಾದಾನಿ ನಕ್ಲು ದುಡ್ಡು ಕೊರ್ನಗ ಖಾಲಿ ಎನ್ನ ಬಂಟ ಸಮುದಾಯದಿಂದಲ ಬಂತಿದ್ದಾರೆ ನಮ್ಮ ಸಮಾಜದ ಪ್ರತಿ ವ್ಯಕ್ತಿನ ನಮ್ಮ ರೀಚ್ ಆತ ಸಮಾಜದ ಟೋಟಲ್ ಸಮಾಜದ ನಾಯಕತ್ವನು ಬಂಟ ಸಮುದಾಯತೆ ತಂದು ಇದು ನಮ್ಮ ಗೌರವ ನಮ್ಮ ಈ ಪ್ರಕಾರ ಕ್ರೀಡಾಕೂಟ ಮಂತದ್ದು 10 ಇಲ್ಲು ಒಂಜಿ ಇಲ್ಲು ಒಟ್ಟಾಪ್ಲಕ್ಕಂತಿತ್ತಲೆ ತಲಪಾಡಿದ ಎಂಕಲ್ನ ಎನ್ನ ಪ್ರಕಾರ 20 ಜನ ಉಳ್ಳೆ ನಿಖಿಲ್ ಕ್ರಿಕೆಟ್ ಗೊಬ್ಬಾಯರು ಬಲ್ಲೊಯ್ಪಾಯರು ಎಂಕಲ್ನ ಪೂರಾ ಕೆಲಸ ಬುಡ್ದು ಪೊಂಜನಕಲ ಅಡಿಗೆದ ಕೆಲಸ ಬುಡ್ದು ಸಂಡೆದ ಜವಾಬ್ದಾರಿನ ಬುಡ್ದು ಒಟ್ಟಿಗೆ ಸೇರಿದೆ ದಾಯಿ ಒಂದು ಸಂಘಟನೆ ಕೆಲವು ಜನಕ್ಕೆ ಮೂಲ ಪರಿಚಯದ ನನಂಜಿ ಕಡೆ ಪೋನ ನಿಖಿಲ್ ಬರ್ಪಡ್ಡ ಯಾಲ್ನ ಬರ್ಪೆ ಅಡಿಗೆ ನಮ್ಮ ಸಂಖ್ಯೆ ಮಲ್ಲ ನಮ್ಮ ಗಟ್ಟಿಯಾಯ ಖಂಡಿತವಾದ ಕೆಲಸದ ಅಂತಿನಕ್ಲಿ ಏರ್ಲಜ್ಜೇರಿ ಅಂಡ ಅಂಬ್ಲ ಮಗರ್ಡು ಒಂಜಿ ಸ್ಪೋರ್ಟ್ಸ್ ಉಂಡಿಗೆ ಅಂದು ಎಂಡ ಇಂಕಲ್ನ ಜವಣೀರು ಪತ್ತಿನ ದುಂಪಂತೀರಿ ಈರೆ ಟಿ ಶರ್ಟ್ ಬೋಡ ಎಂಕ್ ಪುಡ್ಸೋತಿದ್ದಾನೆ ಊಟದ ಗಲಟ್ಟಿಗೆ ಏನಕ್ಕೆ ಸರಿ ಉತ್ತರ ಗೊರ್ರೆಲ್ಲ ದೇಪಂಡ ಹಿಂಗೆ ಖುಷಿ ಅನ್ ಮಾರ್ರೆ ದೇಪಂಡ ಆ ಉಮೇದು ಆ ಒಟ್ಟು ಆ ಒಗ್ಗಟ್ಟು ಅವು ನಮ್ಮ ಶಕ್ತಿ
ഞാൻ ദായ പಂಪೆ ಬಂಡ ಅಂಬ್ಲಮಗರ ಗ್ರಾಮ ಮಾತ್ರ ಅತ್ತು ನನ್ನ 13 ಗ್ರಾಮ ಉಂಡು ಕಮ್ಮಿಡ್ದೊಂಜಿ 5 ಗ್ರಾಮದಕ್ಕಲು ಮೂಲು ಉಳ್ಳಾರು ಎನ್ನ ಅಧ್ಯಕ್ಷ ಅವದಿಲ್ಲ ನಾನು ಒಂದೇನೆ ಬಂತೀನಿ ದಯ ಪಂಡ ಪ್ರತಿ ಗ್ರಾಮುಳ್ಳ ಒಂಜಿ ಕಾರ್ಯಕ್ರಮ ಮಾಡ್ಲಿ ನಮ್ಮ ಒಟ್ಟಾಕ ನಮ್ಮ ಒಟ್ಟಾಂಡ ನಮ್ಮ ಏರೆಲ್ಲ ವಿರೋಧಿಸಿಯರೆ ಎರಡೆಲ್ಲ ಪೆಟ್ಟು ಅನ್ಪೇರೆ ನಮ್ಮ ಒಟ್ಟಾಪುನತ್ತು ನಮ್ಮ ಸಮಾಜದ ಜನಕ್ಕಲು ಒಟ್ಟಾಪುನಿ ನಮ್ಮ ಸಮಾಜದ ಎರೆಗಾಣದ ಅದಾಲ ಅಗತ್ಯತೆ ಇತ್ತಂಡ ನಮ್ಮ ಒಟ್ಟಾದ ಅಕ್ಕನ ಅಗತ್ಯತೆಯನ್ನು ತೀರಿದಕ್ಕೆ ಸ್ಪಂದಿಸರೆ ಸಾಧ್ಯತೆ ಉಂಟು ಅವೆತ್ತ ಒಟ್ಟಿಗೆ ಇಡೀ ಸಮಾಜಕ್ಕೂ ನಮ್ಮ ನಾಯಕತ್ವ ಉಂಟು ಅವು ನಂಗೆ ತಿಕ್ಕನ ಗೌರವ ಹಿರಿಯಕನ ಕಾಲು ತಿಕ್ಕನ ಗೌರವ ಐನ್ ಇನಿಲ ನಮ್ಮ ಚಾಚು ತಪ್ಪದ ನಡಪ ಒಂದುಲ್ಲ ದುಂಬುಲ ನಡಪವ ನಮ್ಮವು ಭೇದ ಭಾವ ಮಲ್ತೀಜ ರಾಜಕೀಯ ವ್ಯವಸ್ಥೆ ಅಂಚೇನಿ ವಾ ವ್ಯಕ್ತಿ ಓಟು ಗುಂತಿ ಅಂಡಲ್ಲ ಬಂಟ ಸಮುದಾಯ ನಿಘಂಟಾದೇ ಉಪ್ಪುಂಡು ನಿಯತ್ತಡೆ ಉಪ್ಪುಂಡು ಆ ದೃಷ್ಟಿಡು ಎಡ್ಡ ಕ್ರೀಡಾಕೂಟ ನಿಖಲ ಕ್ರೀಡಾಕೂಟ ನಮ್ಮ 13 ಗ್ರಾಮಗೂ ಮಾದರಿ ಯಾವಡು ಎಂಕಲ ತಲಪಾಡಿಡ್ಲ ಎಂಕುಲು ಪನ್ಪ ಇದ ಮುಟ್ಟ ಎಂಕುಲು ಬಿಸಿ ಇತ್ತ ಎಂಕುల్లో ಒಂಜಿ ಕಾರ್ಯಕ್ರಮ ಮಲ್ಪ ಎಂಕಲ ಅಧ್ಯಕ್ಷ ಡ್ಯಾನ್ ಪಾತಿರುವೆ ಪ್ರತಿ ಗ್ರಾಮಲ್ಲಿ ಒಂಜಿ ಆಕ್ಟಿವಿಟಿ ಮನ್ಪಲೆ ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಿ ಆರೋಗ್ಯವಂತ ಬಂಟ ಸಮುದಾಯನ ಕಟ್ಟಗ ಪಂಡೊಂದು ನಿಕ್ಲೆ ಮಾತು ಧನ್ಯವಾದ. ಇನ್ನು ಅಂಬ್ಲಮಗರು ಗ್ರಾಮ ಸಮಿತಿಯಿಂದ ತೆರೆದು ನಡೆತಿನ ಕ್ರಿಕೆಟ್ ಬಕ್ಕ ಹಗ್ಗ ಜಗ್ಗಾಟ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸನ್ನಂಚಿನ ನಮ್ಮ ಸಂಘದ ವಲಯ ಅಧ್ಯಕ್ಷರಾಯಿನ ಸುರೇಶ್ ಚೌಟರೆ ವೇದಿಕೆ ಪುನಃ ಮಾತಾ ಬಂಟ ಬಾಂಧವರೇ ಸೇರಿದಿನ ಸಮಾಜ ಬಾಂಧವರೇ ನಮ್ಮ ಮಾತಾ ಸಂಘಟನೆ ಬೋರ್ಡು ಒಂದು ಪನ್ಪುನ ನಂಗೆ ಗೊತ್ತಾಪನಿಯಪ್ಪ ಅಂದು ಬಂಡ ನಮ್ಮ ಕುಡಂಜಿ ಮೇಟ್ ಈ ಕಾರ್ಯಕ್ರಮದ ಭಾಗಿಯಾನದ ಬಹುಶಃ ಉಳ್ಳಾಲ ವಲಯಡು 14 ಗ್ರಾಮ ಉಂಡು ಹೆಚ್ಚಿನ ಕ್ರಿಕೆಟ್ ಪಾರ್ಟಿಸಿಪೇಟ್ ಆಗ್ತಾರೆ ಮಧ್ಯಾಹ್ನ ಮುಟ್ಟ ತೂದಿತ್ತ ಮುಲ್ಪ ಅಂಚನೆ ಹಗ್ಗ ಜಗ್ಗಾಟಡ್ಲ ಒಂಜಿ 2-3 ಟೀಮ್ ಪಾರ್ಟಿಸಿಪೇಟ್ ಆಗ್ತಾನೆ ನಮ್ಮ ಸಮಾಜಗೂ ಎಡ್ಡ ನಾಯಕತ್ವ ಕೊರ್ನಕಲು ದುಮ್ಮು ಮಾತಿನ ಸಂಘಟನೆ ಇಜ್ಜಾಡು ದುಮ್ಮು ನಮ್ಮ ಹಿರಿಯರು ಕಂಬಲ ಕೋರ್ದಕಟ್ಟ ನೇಮ ಕೋಲ ಐತ ನೇತೃತ್ವ ವಹಿಸಂದೆ ನಮ್ಮ ಸಮಾಜಗೂ ನಾಯಕತ್ವ ಕೊರ್ನಾಕು ಸಮಾಜ ಬದಲಾಂಡೆ ನಮ್ಮ ಸಮಾಜಗೂ ಎಡ್ಡೆಡ್ಡ ವಿದ್ಯಾಭ್ಯಾಸ ಮನ್ಪುಣಿಂಚಿನ ಅವಕಾಶ ತಿಕ್ಕಂಡು ಅಂಚಾದ ನಮ್ಮ ಈ ಸಂಘಟನೆಯನ್ನು ಬಲ ಮನ್ಪುಣಿದ ಎಂದು ಬಂದ ಕೊಡಂಜಿ ಸಂಘಟನೆ ಒಟ್ಟಿಗೆ ತಾಂಟೇರತ್ತೆ ನಮ್ಮ ಉದ್ದೇಶ ನಮ್ಮ ಸಮಾಜ ರೀತಿನ ಆಸಕ್ತ ಬಂಧುಲೆಗೆ ನಮ್ಮ ಸಮಾಜ ರೀತಿನ ಒಂತೆ ಕಾಸದಕ್ಲೆ ಕಿಸೆ ಕೈ ಪಾಡ್ದು ಒಯ್ತದು ಅಕ್ಲೆಗೆ ವಿದ್ಯಾಭ್ಯಾಸದ ಅಕ್ಲೆಗೆ ಆರೋಗ್ಯದ ಸಮಸ್ಯೆ ಇತ್ತ ಐಕ ಕೋರ್ಪುಣಂಚಿನ ಕರ್ತವ್ಯ ಮನ್ಪುನ ನಮ್ಮ ಸಮಾಜದ ಕೆಲಸ ಬಹುಶಃ ಉಳ್ಳಾಲ ವಲಯ ಆ ಕೆಲಸನು ಬಾರಿ ಪೊರ್ಲುಡು ಮಂತೊಂದುಂಡು ಅಂಚಾದ ಇನ್ನಿದ ಈ ಕಾರ್ಯಕ್ರಮದ ಭಾಗವಹಿಸಿನ ನಿಕ್ಲೆಗೆ ಮಾತಾ ಅಭಿನಂದನೆಯನ್ನು ಸಲ್ಲಿಸೋದು ಎನ್ನರ ಪಾತ್ರ ಜಯ ಹಿಂದ್ ಭಾಗ್ಯರಾಜರು ಬಾರಿ ಪೊರ್ಲುಡೆ ಬಂಡೇರು ಕೈಗಟ್ಟದ ಕೊಳ್ಳುದೇರು ಎಂದರು ಇನಿ ಸಮಾರೋಪ ಸಮಾರಂಭಡು ನಮ್ಮ ಸೇರಿದ ವೇದಿಕೆ ಪುನಃ ಗಣ್ಯಾತಿ ಗಣ್ಯರೇ ಎಲ್ಲ ವಲಯದ ಪದಾಧಿಕಾರಿನಕಲೆ ಅಂಜನೆ ನಮ್ಮ ಸಮಾಜದ ಗಣ್ಯಾತಿ ಗಣ್ಯರೇ ಅಂಜನೆ ವೇದಿಕೆ ದುಮ್ಮಪ್ಪನ ನಮ್ಮ ಸಮಾಜ ಬಾಂಧವರೇ ಕಾಂಡೆರ್ದು ಪಕ್ಕ ಕ್ರಿಕೆಟ್ ಅಂಜನೆ ಹಗ್ಗ ಜಗ್ಗಾಟದ ಈ ಸ್ಪರ್ಧೆ ಈ ಕಂಡು ಬಾರಿ ಪೊರ್ಲುಟೆ ನಡತದೆ ಕೆಲವು ದಿನದಿಂದ ಓಟದ ಒಂಜಿ ಕೆಲಸೋಡು ಜನಕ್ಲೆ ಪುರ್ಸೊತ್ತು ನಾನಿ ಕೋಡೆ ಕೌಂಟಿಂಗ್ ಆಯ್ನ ಇರ್ದು ಇನಿ ಮಾತೆಲ್ಲ ಪುರ್ಸೊತ್ತಾದ ಹೆಚ್ಚಿನ ಸಂಖ್ಯೆಯ ಮೂಲ ಸೇರ್ದು ಈ ಕ್ರೀಡೋತ್ಸವ ಪಾಲ್ದೆ ತಂದರು ಬಾರಿ ಅಡ್ಡ ವಿಚಾರ ನಮ್ಮ ಉಳ್ಳಾಲ ವಲಯಡು 14 ಗ್ರಾಮಡು ಗ್ರಾಮಾಂತರಡು ನಡಪನಂಚಿನ 2ನೇ ಕಾರ್ಯಕ್ರಮ ಒಂದು ಸುರತ ಕಾರ್ಯಕ್ರಮ ಬೋಲಿಯರ್ದಕ್ಕಲು ಕಂಡುಡೊಂಜಿ ದಿನದ ಕಾರ್ಯಕ್ರಮ ಮಲ್ತೇರಿ ಒಂದು 2ನೇ ಕಾರ್ಯಕ್ರಮ ನಮ್ಮ ಪ್ರತಿ ಗ್ರಾಮದಕ್ಕೆಲ್ಲ ಒಂದೊಂದು ಕಾರ್ಯಕ್ರಮ ಮಲ್ತೊಂದು ಬತ್ತನಂದಲ್ಲ ನಮ್ಮ ಸಮಾಜದ ಸಂಘಟನೆ ಗಟ್ಟಿಯಾಪುನು ಅಂಜನೈತೆ ರಾಜನ್ನೇ ಬಂಡೇರು ಜಿತೇಂದ್ರ ಅವ ವಿಷಯವನ್ನು ಪಂಡೇರು ನಮ್ಮ ಸಂಘಟನೆಗೋಸ್ಕರ ನಮ್ಮ ಸಮಾಜದ ಏಳಿಗೆಗೋಸ್ಕರ ಇಂಚಿನ ಕ್ರೀಡಾಕೂಟಲೇನು ದೀವೊಂಡ ದುಂಬದ ದಿನಕಲೇಡಿ ನಮ್ಮ ಜೋಕಲಿಗೆ ನಮ್ಮ ಒಂಜಿ ಪಜ್ಜನೆ ತೊಲ್ಪಾಯಿನಂಚಿನ ಕೆಲಸನು ಮಲ್ತಲಾಗ ಆಪುನು ನನ್ನ ಮಿತ್ತಗಿಲ ಈ ಅಮ್ಲಮ್ಮಗರು ಗ್ರಾಮ ಸಮಿತಿದ ವತಿರ್ದು ಹೆಚ್ಚಿನ
ಸಮಾಜಮುಖಿ ಕೆಲಸಲು ನಡಪಡು ಇಂಚನೆ ನಿರಂತರವಾದ ನಮ್ಮ ಒಗ್ಗಟ್ಟು ಉಪ್ಪಡು ನಮ್ಮ ವಲಯ ಸಂಘಕ್ಕೂ ಪೂರಕವಾದ ನಮ್ಮ ಬೇಲೆ ಮಲ್ಪುಗ ಅಂತ ಪಣಂದು ಇನ್ನಿತ ಈ ಕ್ರೀಡಾಕೂಟದ ಸಮಾರಂಭಡು ಪಾತೆರ ಅವಕಾಶ ಕೊರನೆಗೆ ಸೊಲ್ಮೆ ಸಂದಾಯಿತಮಂತಂದು ಎನ್ನರಡ್ಡು ಪಾತೆರಗು ವಿರಾಮ ಕೊರು ಪರಿಪೂರ್ಣದ ಎರಡು ಪಾತೆರ ನಚ್ಚಿನ ಇನ್ನಿತ ಸಮಾರೋಪ ಸಮಾರಂಭದ ಗುರಿಕಾರರು ಶ್ರೀ ಸುರೇಶ್ ಚೋಟ ಕಕ್ಕೆನುಜಲಿರಿಗೆ ತುಂಬ ಹೃದಯದ ಧನ್ಯವಾದಗಳು ರೇಕಳದಕ್ಕೆಲ್ಲ ಕಾರ್ಯಕ್ರಮ ಮಲ್ದಿರಿಂದ ಅರೆ ಗೊತ್ತಾಂಡು ಅಂಚ 14 ಗ್ರಾಮಡು 14 ರೀತಿಯ ಕಾರ್ಯಕ್ರಮ ನಡತಂಡ ನಮ್ಮ ವಲಯ ಮಟ್ಟಡು 14 ಸ್ಪೆಷಲ್ ಕಾರ್ಯಕ್ರಮಗಳು ಮೂಡಿದು ಬರ ಸಾಧ್ಯ ಇತ್ತೆ ಮೂಜಿ ಕಾರ್ಯಕ್ರಮ ಆಲ್ರೆಡಿ ಆಂಡ್ ಬಂಪಿನೇನಾರು ತೊಜ್ಪೊಂದಿಲ್ಲರು ಒಂದು ನನ್ನದ 11 ಗ್ರಾಮದಕ್ಲೆಗೆ ಎಚ್ಚರಿಕೆ ಗಂಟೆ ನಿಕ್ಲದಾದ ಮಲ್ಪಲೆಂದು ಈ ಮುಖೇನ ನಿಕ್ಲೆಗೆ ತೆರಿಪೊಂದಿಲ್ಲ ಬಂದುಲೆ ಈ ಮುಖೇನ 14 ಗ್ರಾಮದಕ್ಲ ನಮ್ಮ ಒಟ್ಟ ಒಂದು ದುಂಬು ಪೋಯಿ ಪಂಪಿನ ಉದ್ದೇಶ ನಮ್ಮ ಸರಿ ಬಂದುಲೆ ಕೋಡೆ ಮುರಣಿ ಬಡ್ಸ ಬತ್ತಂಡು ಎಲ್ಲಿ ಮಟ್ಟಡು ಬಡ್ಸ ಬತ್ತಂಡು ಮುರಣಿಲ ಬಡ್ಸ ಬತ್ತಂಡು ಗಾಲಿ ಇತ್ತಂಡು ಈ ಮಾತ ನಡುಟು ಕಾರ್ಯಕ್ರಮ ಮಲ್ಪುನ್ಯ ಬೊಡ್ಚ ಇನ್ನು ಕಾಂಡಲಕ್ಕದು ಕೂಡ ಜವನೀರು ಮಲ್ಪು ಬತ್ತದು ಲೈನ್ ಪಡೋದಿತ್ತಾರೆ ಗೀಟ್ ಲೈನ್ ಪಂಡ ಅವತ್ ಖಂಡಿತವಾದ ನಿಮ್ಗೆ ತಿಳ್ತಂದಿಲ್ಲರು ಕಂಡೋಡು ಬೊಲ್ದುದ ಗೆರೆ ಹೋಯ್ತಂದಿತ್ತಾರೆ ಆಂಚವನ್ಕ ಬೆಸ್ಟ್ ತೋಜುಂಡು ದಪ್ಪ ನಿಕ್ಲ ತೆಲಿಕೆಡ್ ಗೊತ್ತಂಡು ಎಟ್ಟು ವಾರ ತೊಂಡರಂದು ಸರಿ ಅನ್ಸಂಡ ಓಕೆ ಬೊಲ್ದುದ ಗೀಟನ್ನು ಪಾಡೋದಿತ್ತೆ ನಂಚಿನ ಅವೇ ಬರ್ಸ ಬತ್ತಂಡಲ್ಲ ಕಾರ್ಯಕ್ರಮ ಕ್ಯಾನ್ಸಲ್ ಇರಬಲ್ಲಿ ಕಾರ್ಯಕ್ರಮ ಮಲ್ಪೊಡೆ ಪೋಸ್ಟ್ಪೋನ್ ಇರಬಲ್ಲಿ ದಯವಿಟ್ಟು ನೆಕ್ಸ್ಟ್ ಜೂನ್ ಉಪ್ಪುನಿ ಆ ಹುರುಪನ್ನು ಜಿಂಜಾದ್ ಇನಿ ಮೂಜಿ 4 ದಿನದ ಹವಾಮಾನದ ವೈಪರೀತ್ಯ ತೂಂಡಲ್ಲ ಇಜ್ಜಿ ಕಾರ್ಯಕ್ರಮ ಆವಡೆ ಆ ದಿನಕ್ಕೆ ಆವಡೆ ಪಂಡದ ಮಲ್ದಿನಂಚಿನ ನಮ್ಮ ಪ್ರೀತಿದ ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿದ ಮಾತ ಪದಾಧಿಕಾರಿನಕ್ಲಿಗೆ ಬೆಂತಿನಂಚಿನ ಮಾತ ಜವನಿಗಳು ಜೋರೈನ ಚಪ್ಪಾಳೆ ಬಂದಲೆ ನಿಕ್ಲ ಚಪ್ಪಾಳೆ ಕ್ಲಿಕ್ ಏನೋಡು ಆತ ಬೇಲೆ ಬೆಣ್ಣದು ದೂರೋಡ್ಬೋದು ಮರಾಮಡು ಪಾಪ ರೆಸ್ಟ್ ಮಾಡ್ತಂದಿಲ್ಲ ನಕ್ಲಿಗೆ ಖಂಡಿತ ಬದಲ ನನ್ನ 15 ಗ್ರಾಮದ ಇಂಚಿನ ವಿಶೇಷವಾದ ನಂಚಿನ ಕಾರ್ಯಕ್ರಮ ಮಲ್ಪಲೆ ಬಂದು ಪನೊಂದು ಇತ್ತೆ ನಿಖಿಲ್ ಕಾಂಡೆಡ್ ದಿಂಚ ದಾದ ಪೂರ ಪರ್ಫಾರ್ಮೆನ್ಸ್ ಕೊಡ್ತಾರ ಐತ ರಿಸಲ್ಟ್ ಪನಿಯರೆ ನಮ್ಮ ಪ್ರೀತಿದ ಸತೀಶ್ ಶೆಟ್ಟಿ ಬಸ್ತಿಕಟ್ಟೆ ಬೇರೆ ನಮ್ಮ ಎದುರು ಬರೋದಿಲ್ಲ ಪ್ರಶಸ್ತಿ ವಿತರಣೆಗೆ ದುಂಬು ಕಾಂಡೆರ್ದು ಬಯ್ಯ ಮಟ್ಟದ ಕಾರ್ಯಕ್ರಮಡು ಬಾರಿ ವೇದಿಕೆ ಕುಲ್ದಿನ ಮಾತಿರಲ್ಲ ಪುಗಾರ್ದು MC ಮಲ್ತಿನ ಎಂಗ್ಲ ಭಾಗವಹಿಸಿಟ್ರಿ ಮಾತೆಲ್ಲ ಪುಗಾರಿಯರು ಅರೆಲ್ಲ ಎಂಗ್ಲ ಪುಗಾರೋಡ ಹಾಕೊಂಡು ಆಯ್ಕೆ ಮಾಡೋದು ಒಂಜಿ ಸ್ಮರಣಕ್ಕೆ ಬೊಕ್ಕ ಸಾಲ್ ಕೊಡ್ದು ಅರೆ ಒಂಜಿ ಎಲ್ಯ ಗೌರವ ಅಧ್ಯಕ್ಷರೇ ಕೋರೋಡೊಂದು ಕೇರೊಂದು ನಡತನಂಚಿನ ಬನ್ಸ್ ಟ್ರೋಫಿ 2023 ನತ ಮಹಿಳಾ ಹಗ್ಗ ಜಿಗ್ಗಾಟ ಸ್ಪರ್ಧೆಡೆ ದ್ವಿತೀಯ ಸ್ಥಾನಿ ರನ್ನರ ಪ್ರಶಸ್ತಿ ಪಡೆಯಿನ ಅಮ್ನಮಗರು ತಂಡ ವೇದಿಕೆಗೆ ಬರ್ತದೆ ಗಣ್ಯರ ಪ್ರಶಸ್ತಿನ ಸ್ವೀಕಾರ ಕೊಡು ಅಮ್ನಮಗರು ರನ್ನರ್ಸ್ ಆಫ್ ಅಮ್ನಮಗರು ಮಹಿಳಾ ತಂಡ ಟೋಪಿ ಅಂಚನೆ ನಗದು 4444. ಕೋಟೆಗಾರು ಬಂಟರ ಸಂಘ ಕ್ಯಾಶ್ 6666 ವಿತ್ ಟ್ರೋಫಿ.
ಬಂಟರ ಸಂಘದ ಪ್ರಸಾದ್ ಮ್ಯಾನ್ ಆಫ್ ದ ಮ್ಯಾಚ್. ಬೆಸ್ಟ್ ಬೌಲರ್ ಮುನ್ನೂರು ತಂಡದ ರಕ್ಷಿತ್ 2023 ಈ ಪಂದ್ಯಾಕೂಟದ ಎನಿತ ರನ್ನರ್ ಆಫ್ ಪ್ರಶಸ್ತಿನೇ ಪಡೆದ ತಳಪಾಡಿ ಬಂಟರ ಸಂಘ ಮತ್ತು ಮಾತಾ ಕ್ರೀಡಾಲಯ ವತಿಗೆ ವೇದಿಕೆಗೆ ರನ್ನರ್ ಆಫ್ ಪ್ರಶಸ್ತಿನೇ ಬೆದಳು ಅಂಚನೆ ನಗದು 6,666 ನಗದು ಜಾಸ್ತಿಗಳ ನಿಗಲು ಗಣ್ಯರ ಸ್ವೀಕಾರವನ್ನು ಜರುಗುತ್ತಿಲ್ಲ. ಟೋಪಿ 2023 ಈಗ ಚಾಂಪಿಯನ್ಸ್ ವಿನ್ನರ್ ಮುನ್ನೂರು ಬಂಟರ ಸಂಘ. ಗ್ರಾಮ ಸಮಿತಿ ನೇತವತಿದ್ದೀನಿ ನಡತನಂಚಿನ ಕ್ರೀಡಾಕೂಟದ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ಬಂಟರ ಸಂಘ ಉಳ್ಳಾಲ ವಲಯ ನೇತ ಅಧ್ಯಕ್ಷರಾಯಿನ ಸುರೇಶ್ ಚೌಟ ಕಕ್ಕೆಬೆಜಲ ಮೇರೆಗೆ ಅಮ್ಲಮಗೂರು ಬಂಟರ ಸಂಘದ ಪರವಾದ ಅನಂತ ಧನ್ಯವಾದಗಳು.